Kapu Marigudi ದೇವಸ್ಥಾನದ ಬ್ರಹ್ಮಕಲಶ 1 ರೂಪಾಯಿ ಸರ್ಕಾರ ದುಡ್ಡು ಕೊಡ್ತಿಜಿ. ಬ್ರಹ್ಮಕಲಶ ಅನ್ನಾಗ ಭಾರಿ ಮಲ್ಲ ಮಲ್ಲ ಜನತಕ್ಕೆಲ್ಲ, ಕಾಂಗ್ರೆಸ್ ತಕ್ಕೆಲ್ಲ ಫೋಟೋ ಪಾಡಿಯರೆ. ಮಾಗಣ ದೇವಸ್ಥಾನ ಐನು ಗ್ರಾಮಕ್ಕೆ ಸೇರಿನಂಚಿದ್ದ ದೇವಸ್ಥಾನ ಅಂತ ಸರ್ಕಾರ 1 ರೂಪಾಯಿ ದುಡ್ಡು ಕೊಡ್ತಾನೆ. ಪಾತರಡ ಇನಿ ಕಾಂಗ್ರೆಸ್ ಭಾರಿ ಮಲವಲ್ಲ ಪಾತ್ರ ರಪ್ಪಿದಾಡು. ವಾ ವಿಷಯಡಿ ಕಾಂಗ್ರೆಸ್ ಇದೆ ಈ ರಾಜ್ಯದ ಜನಗಳಿಗೆ ನ್ಯಾಯ ಕೊಡ್ತುಂಡು ಬಂದಲೆ? ಒವ್ವೇ ವಿಷಯಡಿ ನ್ಯಾಯ ಕೊಡದ ಚಿತ್ತ ಒಂಜಿ ಅಸಮರ್ಥವಾದ ಚಿತ್ತ ಸರ್ಕಾರ. ಸಿದ್ದರಾಮಯ್ಯರ ಈ ವರ್ಷದ ಬಜೆಟ್ 1,32,000 ಕೋಟಿ ರೂಪಾಯಿ ಸಾಲ ಮಂತೇರೆ. ಮಕ್ಕಳಿಗೆ ಏರಿ ಈ ದಾದ ಆಡಳಿತ ಮಂತೊಂದುಲ್ಲರ ಗೊತ್ತುಜಿ. ಕೇಂದ್ರ ಎಂಕೆಲ್ಲ ಭಾರಿ ಜನಪರ ಸರ್ಕಾರ ಅಂದ್ರೆ ಕಾಂಗ್ರೆಸ್ ತಕ್ಕಲ ಭಾಷಣ ನಡಪುಣಿನಿ. ಮಾವೀರ ಗಿಡ ಉಲ್ಲೇಖ ಮಂತೇರೆ. ಎಂಕೆಲ್ಲ ಕಾಲಡ ಚಿತ್ತ ಪ್ರಾಜೆಕ್ಟ್ ಬಗ್ಗೆ ಇನಿ ಕಾಂಗ್ರೆಸ್ ತಕ್ಕಲಿಗೆ ತೂವರ ಸಾಧ್ಯ ಇಜ್ಜಿ. ಎಣ್ಣೆ ಒಳೆತ 2 ಕೋಟಿ ರೂಪಾಯಿದ ಕರೆಂಟ್ ಬಿಲ್ ಕಟ್ಟದಿಜೇರೆ ಅಂದ್ಕೊಂಡದೆ. ನೀರು ಒಂಜಿ 10 ದಿನ ನೀರು ಪೋಯ್ಜಿ ಒಡೆಗಲ ಲಿಫ್ಟ್ ಇರಿಗೇಷನ್ ಬಕ್ಕ. ಎಂಕಲೇ ಕರೆಂಟ್ ಬಿಲ್ ಕಟ್ಟಿ ಅಂದು ಪೋಸ್ ಕೊರಿಯರೆ. ಕರೆಂಟ್ ಬಿಲ್ ಕಟ್ಟರ ಆಪುನ ಚಿತ್ತಗಳಿಗೆ ಪರಶುರಾಮದ ಅರ್ಧ ದುಡ್ಡಿನ ಉಂತಾದಿದ್ದಾರೆ. ತೇನೆ ದಾಯಿ ಕೊಡ್ರ ಸಾಧ್ಯ ಐತಿ? ಬಿಜೆಪಿ ಸರ್ಕಾರದ ಕಾರಣ ಮಂಜೂರಾತಿ ಚಿತ್ತ 14 ಕೋಟಿ ರೂಪಾಯಿನ ಉಂತಾದಿರಂತ ಸರ್ಕಾರ ಥೀಮ್ ಪಾರ್ಕ್ ದಕ್ಕೆ ದಾಯಿಗಿನ ವಾಪಸ್ ಕೊಡ್ತಿದ್ದಾರೆ ಸರ್ಕಾರ. ಒಂದೇನು ಮಾತೇನ್ಲ ಕೇನಗೋರಕ್ಕೋಸ್ಕರನೇ ಈತ ಪ್ರತಿಭಟನೆ. 35 ಕೋಟಿ ಎಂಕ್ಲು ಇಡೀ ಕಾರ್ಕಳ ತಾಲೂಕು ಅಂತಂದಿಲ್ಲ. ವಿಧಾನಸಭೆ ಉಲಾಯಿ ಎಂಕಲ್ ಪಾತ್ರ ಅಂಚಿತ ಸಬ್ಜೆಕ್ಟ್ ಐತಿ. ಸರ್ಕಾರದ ಮಾತ ವೈಫಲ್ಯ ಎಳೆ ಎಳೆಯಾದ ಪನೊಂದಿಲ್ಲ. ಆಂಡ ಈ ಸರ್ಕಾರಕ್ಕೆ ಮಂಡೆ ಉಂಡು ಬೊಂಡಿಜ್ಜಿ. ದಪ್ಪ ಚರ್ಮದ ಸರ್ಕಾರ. ಏ ದೀನ ಪಂಡಲ ಕೇನಂಚಿತ ಪರಿಸ್ಥಿತಿ ಸರ್ಕಾರ ಇದ್ದೀನಿ. ವಾ ಸಮಸ್ಯೆಗಳ ಸರ್ಕಾರ ಸ್ಪಂದನೆ ಇಜ್ಜಿ. ಬಿಪಿಎಲ್ ಕಾರ್ಡ್ ಏತ್ ರದ್ದ ಒಂಬತ್ತಡಿತ್ತ? ರೇಷನ್ ಕಾರ್ಡ್ ಏತ್ ರದ್ದ ಒಂದುಂಡು? 1 ಕೋಟಿ ರೇಷನ್ ಕಾರ್ಡ್ ರದ್ದು, ನನಂಜಿ ಕೋಟಿ ಬಿಪಿಎಲ್ ಕಾರ್ಡ್ ರದ್ದು ಮಂತೊಂದು ಇಪ್ಪನ ಸರ್ಕಾರ. S C S T ದುಡ್ಡುಲೇನೆ ಭಾರಿ ಮಲ್ಲ ಪ್ರಮಾಣ ಗ್ಯಾರಂಟಿ ಯೋಜನೆ ದುರುಪಯೋಗ ಮಂತೊಂದು ಇಪ್ಪನ ಸರ್ಕಾರ. ಹಿಂದೂ ವಿರೋಧಿ ರೀತಿಯಲ್ಲಿ ಜೊತೆ ನಂಚಿದ್ದ ಸರ್ಕಾರ. ಉನ್ನೇನು ಮಾತೇನಿಲ್ಲ. ಇನಿ ಕಾರ್ಯಕರ್ತರೇ ಕುಲ್ದಿನೋಲು ಅಂಗಡಿದ ಬಾಕಿ ಕಾಂಗ್ರೆಸ್ ಸರ್ಕಾರದ ವೈಫಲ್ಯದ ಬಗ್ಗೆ ನೀ ಪನೋಡಾತನ್ ಬಂದುಲ. ಸರ್ಕಾರ ಬತ್ತದ ಮೂಜಿ ವರ್ಷ ಆಂಡೆ. ಒಂಜಿ ವರ್ಷ ಆಯ್ನ ಕೆಂಕಲ ಪ್ರತಿಭಟನೆ ಅತ್ತೆ. ಮೂಜಿ ವರ್ಷ ಆಂಡೆ. ಗ್ರಾಮ ಪಂಚಾಯತಿ ಚುನಾವಣೆ ಮನ್ಪರ ತಯಾರಿದ್ದಾರೆ. ಜಿಲ್ಲಾ ಪಂಚಾಯತಿ, ತಾಲೂಕ್ ಪಂಚಾಯತಿ, ಪುರಸಭೆ ಚುನಾವಣೆ ಮನ್ಪರ ಸರ್ಕಾರ ತಯಾರಿದ್ದೀನಿ. ಚುನಾವಣೆ ಮಂತಿಡ ಓಲು ಕಾಂಗ್ರೆಸ್ ಹಿನ್ನಡೆ ಆಪುಣ ಅನ್ಪುನ ಚಿತ್ತ ಪೋಡಿಗೆ ಕಾಂಗ್ರೆಸ್ ತಕ್ಲಗಿನಿ. ಸ್ಥಳೀಯ ಆಡಳಿತ ಸಂಸ್ಥೆಲೆಗೆ ಅನುದಾನ ಕೊಡೋದ ಚಿತ್ತ ಸರ್ಕಾರ ಇನಿ. ಯಾನ ಈತೆ ಬಜಗೋಳಿದ ಪರಿಸರದ ಬಂಧುಲೆ ವಿನಂತಿ ಮನ್ಪುನು. ಬಿಜೆಪಿ ಸರ್ಕಾರದ ಕಾಲಾವಧಿಡೆ ಜನಕ್ಕಲ್ಲಿ ಕೇನ್ಯ ಮಾತ ಸಮಸ್ಯೆಗೆ ಉತ್ತರ ಕೊಡ್ತಾ, ಸ್ಪಂದನ ಮಂದ, ಅಭಿವೃದ್ಧಿಗೆ ಅನುದಾನ ಕೊಡ್ತಾ. ಮೂಜಿ ವರ್ಷ ಹಿಡಿದ ಬಕ್ಕ ಕಾಂಗ್ರೆಸ್ ಸರ್ಕಾರ ಬತ್ತ ನಡೆದ ಬಕ್ಕ ಒವೇ ರೀತಿದ ದುಡ್ಡನ್ನು ಬಿಡುಗಡೆ ಮನ್ಪಂದು ಸರ್ಕಾರ. ಕರ್ನಾಟಕದ ಇತಿಹಾಸಡೆ ಒಂಜಿ ಬಾರಿ ಮಲ್ಲ ವೈಪರೀತ್ಯ ಎಲ್ಲ ഞാൻ ಪಾತ್ರರುಲ್ಲೇನೆ. ಮೊರ ಒಂಜಿ ಟೆಂಡರ್ ಆತಂಡಿ ಕೆ ಎನ್ ಎನ್ ಎಲ್ ಅಣ್ಣ ನೀರಾವರಿ ನಿಗಮ ಒಂಜಿ ಟೆಂಡರ್ ಆತಂಡಿ. ಮೂಜಿ ಸರಿ ಟೆಂಡರ್ ಆಂಡಲ ಏರ್ಲ ಟೆಂಡರ್ಗೆ ಭಾಗವಹಿಸಾದಿಜೇರಿ. ದಾಯಿಗನ್ ಕಂಡ ಬಿಲ್ ಆಪುಜಿ ಹಿಂದೆ. ಸರ್ಕಾರದ ದುಡ್ಡಿಜ್ಜಿ, ಬೇಲೆ ಮಂತಿನ ದುಡ್ಡು ದಿಕ್ಕುಜಿ ಪಡೆದು ಟೆಂಡರ್ ಏರ್ಲ ಭಾಗವಹಿಸಾದಿಜೇರಿ. ಕರ್ನಾಟಕ ಇಂಚಿಂದ ಪರಿಸ್ಥಿತಿ ಏಪಲ ಬೈಜಿ. ಎಂಕ್ಲೆಗೆ ಬಿಲ್ ಆಪುಜಿ, ದುಡ್ಡು ಬರ್ಪುಜಿ ಪಂಡದ ಟೆಂಡರ್ ಭಾಗವಹಿಸಾನಂಚಿತ ಉದಾಹರಣೆ ಇದ ಮುಟ್ಟ ಇತ್ತಿಜಿ. ಇನ್ನು ಸರ್ಕಾರ ಟೆಂಡರ್ ಎತ್ತಂಡಲ್ಲ, ದುಡ್ಡು ಕೊರೊಂದು ದುಡ್ಡು ದುಡ್ಡು ದಿಕ್ಕುಜಿಂದ ಏರ್ಲ ಟೆಂಡರ್ ಪಾಡೊಂದಿಜ್ಜೇರಿ. ದಾಯಿಗನ್ ಪಂಡ 33,000 ಕೋಟಿ ರೂಪಾಯಿ ಟೆಂಡರ್ ಟೆಂಡರ್ ಮತ್ತು ಬೇಲೆ ಮಂದಿನಕ್ಲೆಗೆ ದುಡ್ಡು ಕೊರೋದಂಚಿತ ಸರ್ಕಾರ ಒಂದು. ಅಕ್ಕಲ್ನ ಉಲಾಯ್ದ ಗಲಾಟೆ ಜೋರುಂಡು. ಡಿ ಕೆ she ಯಾನಿತ್ತೆ ಆಪೆ ಅನ್ಪುನು, ಸಿದ್ದರಾಮಯ್ಯ ಯಾನ್ ಬುಡ್ಪುಜಿ ಅನ್ಪುನು. ಅಕ್ಕಲ್ನ ಏರ್ ಏನಲ್ಲ ಆವಡ್ ಎಂಕ್ಲೆಗೆ ಸಂಬಂಧ ಇಜ್ಜಿ. ಆಡ ಆಡಳಿತ ಯಂತ್ರ ಸಂಪೂರ್ಣವಾದ ನಾಶ ಆತನೇನೆ. ಆಡಳಿತಕ್ಕೆ ವಿ ಎ ಕಚೇರಿ ಹಿಡಿದು ಬರ್ತದೆ ವಿಧಾನಸೌಧ ಮುಟ್ಟ ಆಡಳಿತ ಗುಂಜಿ ಲಂಗ ಲಗಾಮಿ ಪಂದ್ ನಂಚಿತ್ತ ಆಡಳಿತ, ಏರ್ಲ ಕೇನಂದಂಚಿತ್ತ ಆಡಳಿತ, ಭಾರಿ ಮಲ್ಲ ಪ್ರಮಾಣದ ಭ್ರಷ್ಟಾಚಾರದ ಆಡಳಿತ, ಜನಸಾಮಾನ್ಯರನ್ನ ಅರ್ಜಿ ವಿಲೇವಾರಿ ಮನ್ಪಂದ್ ನಂಚಿತ್ತ ಪರಿಸ್ಥಿತಿ. ಅಕ್ರಮ ಸಕ್ರಮ ಅರ್ಜಿಲೇನೆ ಏಕಾಏಕಿ ಆದ ತಿರಸ್ಕಾರ ಮಂತ ನಿಪ್ಪನಂಚಿತ್ತ ಸರ್ಕಾರ ಒಂದು. ಉನ್ನೇನು ಮಾತೆಲ್ಲ ಖಂಡನೆ ಮಂತದೆ. ಇನ್ನು ಎಂಕಲ್ ಈ ಪ್ರತಿಭಟನೆ ಮಂತಂದಿಲ್ಲ. ಯಾನ ಕಾರ್ಯಕರ್ತೆರಡ, ಜನಕ್ಲೆಡ ಈತೆ ವಿನಂತಿ ಮನ್ಪುನು. ಕಾಂಗ್ರೆಸ್ ದಕ್ಕಲೆ ಕೇವಲ ಭಾಷಣ ಮಂತೊಂದು ಸುಳ್ಳು ಸುದ್ದಿಲೇನು ಪನೊಂದಿನಿ ತಿರುಗುನು ಬಾರಿ ಮಲ್ಲ. ಆಂಡ ವಾಸ್ತವಿಕ ಸಂಗತಿಯಲ್ಲಿ ತೆರಿ ಬತ್ತಿ ಬಕ್ಕ ಕಾಂಗ್ರೆಸ್ ಸರ್ಕಾರ ಬತ್ತಿ ಬಕ್ಕ ಎಂಟೆಂಚಿನ ಪರಿಣಾಮ ಎಂದೆ ಹೊರಗಿನ ಬಿಡಿ. ರಸ್ತೆಗೆ ದುಡ್ಡು ಕೊಡ್ತಿದ್ದಾರೆ, ಶಾಲೆಗೆ ದುಡ್ಡು ಕೊಡ್ತಿದ್ದಾರೆ, ಗ್ರಾಮ ಪಂಚಾಯತಿ ದುಡ್ಡು ಕೊಡ್ತೀವಿ. ಒಂದು ಪರ ಒಂಜಿ ಭಾಗ ಕರಿನ ವರ್ಷ ಬರೀತ ಮಿಯಾರ್ ದೇವಸ್ಥಾನ, ಮಾಲಿಂಗೇಶ್ವರ ದೇವಸ್ಥಾನ.